ಇದು ಒಲೆ ಒಲೆ ಇರಿ ಆರೈತೆ ಏರ ಸಬ್ಸ್ಕ್ರೈಬರ್ ದಿಕ್ಕಿ ಯಾರಿಗೆ ಜತ್ರ ಟುಡು ಅಲ್ಲೇ ಎನ್ನ ಅಪ್ಪುಳಿಲು 3 ದಿನ ಒಂದು ಲೇರು ನಾಳೆ ಬಿದ್ದ ದಾತ ಬಿಲ್ಪೆ 3 ಬಂಗಡೆ ಇನಿ ಸಾರ್ ಗೈಸ್ ನಮಗೆ ಬಾರಿ ಸಮಯ ಪಕ್ಕ ಮುಂಜಿ ಬನ್ನ ಏನಮ್ಮ ನಾಳೆ ರೆಸ್ಟ್ ಮಾಡಿ ಬಂದಿರಿ ಕಂಪ್ಲೀಟ್ ರೆಸ್ಟ್ ಮಾಡಿ ಬಂತಿರಾರೆ ಆಯುಷ್ ಆರುಷಿ 2 ಜನ ಒಟ್ರಾಶಿ ಒಮಿಟ್ ಮಾಡ್ದಿತ್ತೇರು ಅಪುರನ ಫುಲ್ ಮೇಟ್ ಇತ್ತಂಡೆ ಹಾಯ್ ಹಲೋ ನಮಸ್ಕಾರ ಗಾಯ್ಸ್ ಸಿಂಚೋಲರ್ ಮಾತಿರ್ಲಾ ಸೌಖ್ಯ ಇಲ್ವೇ ಗಾಯ್ಸ್ ನಮ್ಮ ಇನಿ ಹೊರತ ಬರ ಬೇಲೆ ಅಂಡಿ ನಮಕ್ಕನ್ನ ಒಂದು ಎಡ್ಡೆ ಮುಂಚಿ ಬರ ಮಲ್ಪರ ಇತ್ತಂದು ಮನೆ ನುಂಗಾದಿತ್ತ ಸೊ ಅವೇನು ಬರ ಸೆಟ್ ಮಾಡ್ತೀನಿ ಕೊರ್ಕಂದು ಯಾಕೊಂತ ಬರ ಬೇಲೆ ಅದು ಇತ್ತು ಯಾನ್ ನಮ್ಮಲ್ಲಿ ಇತ್ತ ಚಾಕುಲ್ನಿ ಎನ್ನ ಬುಡಿದ್ದು ಆಲ್ರೆಡಿ ಚಾಪರ್ದು ಅಲ್ನ ಬೇಲೆ ಶುರು ಮಾಡ್ದಲು ಅದೇ ಗಾಯ್ಸ್ ಇಂಚಿ ನಮ್ಮ ಅಪೂರ್ವ ತೂ ಮಲ್ತಂದು ಭಯಂಕರ ಸುಧಾರಣೆ ದಟ್ ಇಸ್ ಮೈ ಪವರ್ ನೋ ಅದೇ ಗಾಯ್ಸ್ ನಮ್ಮೈತೆ ಚಾಪಾರ ಒಂದುಲ್ಲ ಅಲ್ಲಿ ನಪ್ಪೆ ಮುಲ್ಕುಲ್ದೇರಿ ನಮ್ಮ ದಾತಿನೊಂದುಲ್ಲ ನಮ್ಮ ಇದು ಲೆಮನ್ ರೈಸ್ ಲೈಸ್ ಹತ್ತು ಅಲ್ಲೇ ಗಾಯ್ಸ್ ಲೆಮನ್ ರೈಸ್ ಮಲ್ದೇರಿ ಎಂಚದ ನಮ್ಮ ಲೆಮನ್ ರೈಸ್ ಸೂಪರ್ ಆತ ನಮ್ಮ ನಾವು ಟ್ರೇಡ್ ಮಾರ್ಕ್ ಗೈಸ್ ಸೂಪರ್ ನಿಗಲ್ತೆ ತೂತು ದಬ್ಬೆ ಹದಪ್ಪು ಅಂದು ಥ್ಯಾಂಕ್ಸ್ ಕೋಡೆ ಏನ ಪೋಹ ಇನಿ ಲೆಮನ್ ರೈಸ್ ಭಯಂಕರ ಅಲ್ಲೇ ಎನ್ನ ಅಪ್ಪುಳಿಲು 3 ದಿನ ಒಂದು ಲೇರು ನಾಳೆ ಬಿದ್ದ ದಾತ ಬಿ ಮಗ ಒಂದು ಹೆಂಗಲ್ಲ ಚೈನೀಸ್ ಒಂದು ಮೋನೆ ಪುರ ಆತೀನಿ ಅಪ್ಪು ನನ್ನ ಜೋಕುಲ್ ತಿನ್ನೋದಿಲ್ಲ ಲೆಮನ್ ರೈಸ್ ಅಪ್ಪೆ ಉಂಡದುಗ ಅಲ್ಲೇ ಗಾಯ್ಸ್ ಅಪ್ಪೆ 3 ಬಂಗಡೆ ಇನಿ ಸಾರ್ ಗೈಸ್ ನಮಗೆ ಬಾರಿ ಸಮಯ ಪಕ್ಕ ಬಂಗಡೆ ಸಾರು ಮಲ್ತಂದಿಲ್ಲ ಏಪಲ ಫ್ರೈ ಮಲ್ಪುಂಡು ಇನಿ ಸಾರು ನಮ್ಮ ದಿನ ಒಂದು ಏಸ ಜಾರ್ ಪರಿಯರಿ ಚಾ ಮೂಜಿ ಸರಿ ಬೋಡು ಮೂಜಿ ಇದ್ರೆ ನಾಳಿತ್ತನಲ್ಲ ಮಳ್ಳಿ ಒಬ್ಬೊಬ್ಬ ಆಂಡ ಒಣಸ ಆಂಡ ಓಡ್ಪೆ ಚಾ ಉಡ್ದು ದಾದನ್ ಬರವ ಅವನಿ ದುಂಬುಡುಂಚಿದ ಪಾಠ ಏನೋ ಪಾಠಗಳು ಬಂದಿರಿ ನಟ್ಟಿ ಕೇಕ್ ಮತ್ತ ಫೋನ್ ಅದ ಅಂಚ ನಿಂಗೆ ಚಾ ಬರ್ದಿತ್ತೆ ಮುಂಜಾನೆ ಸಲ ಚಾ ಬರೋಟದೆ ದಿನಕ್ಕೂ ಎಂಕಂತೂ ಚಾ ಬರೋಡು ಹಾಕು ಅಣ್ಣ ಮಾತ ಒಂದಿಲ್ಲದಾಗಲಿ ಪೂರ ಚಾ ತಾರೆ ಮರ್ಲಿತ್ತಂದು ಇತ್ತ ಮತ್ತ ಚಾ ಬುಟ್ಟೇರು ಒಂಜಿ ಬರ್ತಲ ಹೊರಪೂಜೇರು ಎನ್ನ ಮೆಗ್ದಿಲ ಹೊರಪೂಜೋಳು ಚಾ ಪೇರ್ ಬರ್ಪಿನಿ ಬಕ್ಕ ಮೆಗ್ಗೆಲ ಚಾ ಕಮ್ಮಿ ಅಲ್ದೆ ಬಕ್ಕ ಅಕ್ಕನ ಮಗೆಲ ಚಾ ಬರ್ಪುಜೆ ಮರ್ಮಲ್ಲ ಚಾ ಬರ್ಪುಜೋಳು ಯಾನದ ಕಮ್ಮಿ ಅಲ್ದೆ ಗೈಸ್ ನಾನು ಕಮ್ಮಿ ಅಲ್ದೆ ಅನ್ಬಿ ಹೆಂಗೆ ಅಮ್ಮ ಬರ್ಪೋಯ್ರು ಚಾ ಮುಂಚೆ ಬರ ದಾರ ಬಜನ್ ಬಂದು ഞാൻ പറഞ്ഞില്ല ആഹാ ആഹാ ഹായ് മസാല പ്ലീ പപ്പാക്ക് പക്കായി മനെ ആ വാ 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 വാരിയാസ എന്തിനാണ് പുണ്യ ഹേയ് ಮಸಾಲ ಮಗ ಮಸಾಜ್ ಅಲ್ಲ ಗೈಸ್ ನಮ್ಮ ಸಾಹೇಬರು ಕೂಡ ಬೈದಿರಿ ಕೂಡ ಲಾಸ್ ಮಲ್ತ ಪೋರ ಬೈದಿರಿ ಪಾಪ ನೀ ದಾನಿಯ ಮಾಮಿ ಬೆಜ್ಜಿ ಮಾಮಿ ಬೆಜ್ಜಿ ಬರ್ಮಲ್ ಬೈದಿರಿ నువ్వే నాలు అవల వల్లే కలకదు ఓయ్ సాబేరు నువ్వే నాలు అవల వల్లే ನಮಸ್ಕಾರ ಬಲೆ ಮನವಲ್ಲ ಬೂತಾಯಿ ಉಂಡು ಮನವಲ್ಲ ಬಂಗಡೆ ಉಂಡು ಮನವಲ್ಲ ಬೆರಕೆ ಉಂಡು ಫೇಮಸ್ ಬೆರಕೆ ಸಾರಿಗೆ ಬಾರಿ ಸೋಕ್ ಹಾಕೊಂಡು ರೂಪಾಯಿಗೆ ಮಾಡ್ತೀರ ಮಾರ್ಕೆಟ್ ಕೊಡ ಸುರುಕ್ ಮೇಲಕ್ಕೆ ನೋಡಿ ಮೇಲೆ ಸಬ್ಸ್ಕ್ರೈಬ್ ಮಾಡಿದಾರೆ ಇಜ್ಜ ಅಂದು ಆ ರೀತಿ ಸಬ್ಸ್ಕ್ರೈಬರ್ ದಿಕ್ಕಿ ಯಾರಿಗೆ ಜತ್ರ ಟುಡು ಪಂಡೇರು ಅಂದ ಮಲ್ಲ ಫುಲ್ ಫೇಮಸ್ ಆಯ್ರಿ ಫುಲ್ ಪಬ್ಲಿಸಿಟಿ ಆನ್ ಆವೋ ಬಾಯ್ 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 ಅನ್ಬಿಳೆ ಟಾಟಾ ಬಾಯ್
ಗಾಯ್ಸ್ ಎಂಗಳಿತ್ತೆ ಪಿದಾರದ ರೆಡಿ ಆತ ನಮ್ಮ ಶಿರ್ವದ ಕಂಬಳ ಇನಿ ಎಂಗುಲ್ ಮಧ್ಯಾಹ್ನ ಏಪಲ ಪೋಪಿನ ಲಾಸ್ಟ್ ಇಯರ್ ಎಂಕಲ್ ಜೋಕನ ಜಬಡದ ಮಧ್ಯಾಹ್ನ ಹೋಯ್ತ ಆ್ಯಂಡ್ ಈ ಸಲ ನಮ್ಮ ಮಧ್ಯಾಹ್ನ ಬರ್ತದೆ ಜೆತ್ತಿನಿ ಎಂಗಳು ಏರ್ಪೋರ್ಟ್ ಬರ್ತದೆ ಒಣಸ್ಮಲ್ದ ಜೆತ್ತಿನಗಲು ಬೈಯಾಗ ಲೇಟ್ ಆಂಡ್ ಲಕ್ಕನಾಗ ಅಂತ ಜೆತ್ತೆ ಎಂಗಳು 5:30 ಕಂಚ ಪೋಂದಿಲ್ಲ 5:30 ಗಂಟೆ ಲೈಕ್ ನಮ್ಮ ಆಯುಷ್ ಹರಿಶನ್ ಲೆಸೊಂದಿನಿ ಫಸ್ಟ್ ಟೈಮ್ ಆಗ ಲೆಸೊಂದು ಕಂಬಳ ಪೋಂದಿಲ್ಲ ಎಂಕಲ್ ಹಾಗಾದ್ರೆ ಫಸ್ಟಿಗೆ ಏರು ಪೆತ್ತ ಬರಬಂಡ ಖುಷಿ ಗಾಯ್ಸ್ ತಿಗರದೆ ನಮ್ಮ ಇಂಥ ಲಾಗ್ ಆ್ಯಕ್ಚುಲಿ ನಾನು ನಮ್ಮ ಕಂಬಳದ ಪುರ ಲಾಗ್ ಹಿಂಗೆ ಮಸ್ತ್ ಮಲ್ಪರ ಆಯ್ಚಿ ದೇವ ನನ್ನ ಮೊಬೈಲ್ ಇತ್ತೀನಿ ಖಾಲಿ 10% ಚಾರ್ಜ್ ಇತ್ತೀನಿ ನೈಟ್ ಒಂದು ಏತಾಪ್ನಾತ್ ವೀಡಿಯೋ ಕ್ಲಿಪ್ ಮಲ್ತದ್ದು ನೆಕ್ ಆ್ಯಡ್ ಮಾಡ್ತೀನಿ ವೀಡಿಯೋಗೂ ಅಮ್ಮನ ಹಾಸ್ಪಿಟಲ್ ಪುರ ಲೆಸೊಂಬೋದಿತ್ತೆ ಮಣಿಪಾಲಗಾರನ ಲಾಸ್ಟ್ ಟೈಮ್ ನಿಗರೆಗೆ ಗೊತ್ತುಪ್ಪು ಲಾಗ್ ತೂತಿನಗಲಿಗೆ ಅಮ್ಮನ ದೀಪಕ್ ಲೆಸೊಂಬೋದಿತ್ತೆ ಹಾಸ್ಪಿಟಲ್ಗೆ ಚೆಕಪ್ಗೆ ಸೊ ಅದಾಗ ಈಗ 2 ತಿಂಗಳ ಮರೆತು ಕೊಡ್ದಿತ್ತೇವೆ 2 ತಿಂಗಳು ಆಯ್ಬಕ್ಕ ಅವ್ರು ಕೂಡ ಆರೇನು ಬರ್ರೆ ಬಂದಿತ್ತೇವೆ ಮಣಿಪಾಲಾಗೆ ಚೆಕಪ್ ಮಲ್ಪರೆ ಸೊ ಅಂಚಾಯನ ರೆಸೊಂಬೋದಿತ್ತೆ ಅಮ್ಮನೆ ಎಂಕುಲು ಕಾಂಡೆ ಬೇಗ ಪೋತಿನಗಲೆಗೆ ಡಾಕ್ಟರ್ ವೈದ್ಯನ ಪದಡದೆ ಎಂಕುಲು ಏತು ಎಂಕುಲು 2 ಗಂಟೆಗೆ ಹೋಲ್ಲ ಇಲ್ಲಾಡ್ದು ಎಲ್ಲ ರೇಪಿದಾಡ್ದ ಮಧ್ಯಾಹ್ನ ಪದರಾಡರೇಕ್ ಡಾಕ್ಟರ್ ವೈದ್ಯನಿ ಅದೇ ಕೊಂಚ ಎಮರ್ಜೆನ್ಸಿ ಕೇಸ್ ಇತ್ತು ಬಂದು ಅವಲೇ ಎಂಕುಲು ಕಾತುಕೊಳ್ದಿತ್ತ ಬಕ್ಕ ಚೆಕಪ್ ಮಲ್ತಿ ಬಕ್ಕ ಓಕೆ ಆರ್ನ ನೆಕ್ಗೆ ಪಾಡ್ರೆ ಕೊಡ್ತೀನಿ ಒಂದು ಆರು ಪಾಡ್ದಿತ್ತು ಜೀರ ಐಕ್ಲ ಪಂಡೀರು ಇದಕ್ಕೆ ಪಾಡ್ರೆ ಕೊಡ್ತೀನಿ ನಮ್ಮ ಹೃದಯ ಪಾಡ್ದು ಜರ ಬಂದು ಸೊ ಅದಕ್ಕೆ ಸೆನ್ಸೇಷನ್ ಬರೋ ಉಂಡ ತುಯ್ಯರು ಪುನಃ ಸೆನ್ಸ್ ಆಪುಣ ಕೈ ಪತನಾಗ ಬರ ಟಚ್ ಮಲ್ಪನಾಗ ಬರ ಅವು ಬರೋದಲ್ಲ ಇಶ್ಯೂ ಇಜ್ಜಿ ಅವೇ ಬಕ್ಕ 1 ವೀಕ್ದ ಮರೆತು ಕೊರ್ತು ಬಕ್ಕ ಫಿಸಿಯೋಥೆರಪಿ ಮಲ್ಪಂಡು ಅದಕ್ಕೆ ಕೆಲವು ಎಕ್ಸಸೈಸ್ ಬಂದು ಗುರಿ ಅವು ಮಲ್ಪೊಡು ಪಂಡೇರು ಕಂಟಿನ್ಯೂಸ್ ಐದು ಬಕ್ಕ ಬೇತಾಲ ಇಶ್ಯೂ ಇಜ್ಜಿ ಪಂಡೇರು ಪುನಃ ಅದೇ ಬೇನೆ ಉಂಡು ನರತ ಪುರ ಅವೇನು ಅನ್ಪಿನಿ ನರ ಇದಕ್ಕೆ ದುಂಬು ನಿಂಚೆ ಅರೆಗೆ ಅವು ಆಪ್ರೇಷನ್ ಆಯ್ಬಕ್ಕ ಆಪ್ರೇಷನ್ ಉಂಡು ದುಂಬು ಅರೆಗೆ ಮಂಡ್ಯದ ಆಪ್ರೇಷನ್ ಆಗೋದು ದುಂಬು ಅರೆಗೆ ಇಂಚಾಯ್ತು ಬಂದಾಗ ಕೈ ಒಟ್ರಾಶಿ ಅರೆಗೆ ಸೆಟ್ ತೊಂದಿತ್ತನು ಬಕ್ಕ ಕೈ ಬಾತೊಂದಿತ್ತನು ಕೈಟ್ ಬಾಪು ಬರುವಂತ ಸೊ ಅವು ಆಪ್ರೇಷನ್ ಆಯ್ಬಕ್ಕ ಕ್ಲಿಯರ್ ಆಯಿತು ಒಂದು ಸಮಯ ಕ್ಲಿಯರ್ ಆಯ್ತು ಕೂಡ ಅರೆಗೆ ಅಂಚನೆ ಪ್ರಾಬ್ಲಮ್ಸ್ ಬರಾಂಡು ಕೈತ ನರ ವೈಪುಲಕ್ಕ ಅನ್ನ ಕಾಲರ್ ಅಲ್ಪ ಪುನಃ ಬಾತ್ ಇತ್ತಂಡು ಪುನಃ ಬಾತೊಂದಿತ್ತು ನಾವು ಅವೇ ಬಕ್ಕಲ ಅವೇ ಇಶ್ಯೂ ಆವೊಂದಿತ್ತಂಡು ಅವರಿಗೆ ಕೈ ಬೇನೆ ಅವು ಕೂಡ ಅಂಚನೆ ಸುರಾಂಡು ಆಪ್ರೇಷನ್ ಆಯ್ ಬಕ್ಕಲ ಐಕ್ ಬಕ್ಕ ಮಲ್ದ ಕಂಟಿನ್ಯೂ ಮಲ್ದೊಂದಿತ್ತು ಮಣಿಪಾಲ ಹೋದು ಐಡ್ ಬಕ್ಕ MRI ಪೂರ ಮಲ್ದನು ದಾಲ ಪ್ರಾಬ್ಲಮ್ ಇಜ್ಜಿಂದಿ ಬರ್ಪುಂಡು ಆಂಡಲ ಅವು ಇತ್ತರ ಉಂಡರಿಗೆ ಬೇನೆ ಒಂಜಿ ಬನ್ನ ಏನಮ್ಮ ರೆಸ್ಟ್ ಮಲ್ಪನ ಅಂತೀರಿ ಕಂಪ್ಲೀಟ್ ರೆಸ್ಟ್ ಮಲ್ಪಡು ಬಂತೀರಿ ಅರೆಗೆ ಒಂಜಿ ಊಲ ಬೇಲೆ ಹೆವಿ ದಿರ್ಪರ ಬೆಲ್ಲಿಂದ ಅಂತೀರಿ ಅಂಡ ಏಜಾದ ಅರೆಗೆ ಅವು ನಮ್ಮ ಏತು ಪಣ್ಲೆ ಆನಿ ಬಂಡ ಆವು ಮಗ ಅನ್ಪೇರು ಐಡ್ ಬಕ್ಕಾರನ ಕಂಟಿನ್ಯೂ ಅವೇ ಬೇಲೆ ನಮ್ಮ ಒಂಚೂರು ಇಂಚಿತ್ತಂಡ ಆರ್ನ ಬೋದು ಬೇಲೆ ಮಲ್ತಂದು ಉಪ್ಪೇರಾರು ಏನಾಡಲ್ಲರೆ ಮಲ್ಪೋಡಿ ಬೇಲೆ ನಮ್ಮ ಏತು ಪಂಡ್ಲಾರ ಕಂಟ್ರೋಲ್ ಇಜ್ಜಾರಿಗೆ ಬಕ್ಕದ ಬರ ದಾಲ ಇಶ್ಯೂ ಇಜ್ಜಿ ಬಕ್ಕ ನಮ್ಮ ಎನ್ನ ಬ್ರದರ್ ಪ್ರದೀಪ್ಲ ಅಬ್ರಾಡ್ ಹೋಯ್ತೆ ಕೋಡೆ ಅಂಡ ಕೋಡೆ ಹೆಂಗೆ ಲಾಗ್ ಮಲ್ಪರಾಯ್ಜಿ ಲಾಗ್ ದಯ ಮಲ್ಪರಾಜ್ ಬನ್ನ ಏನು ಅಪ್ರೋಡ್ ಲೆಸಂ ಪೋನಾಗ ಗಾಡಿ ಆಯುಷ್ 2 ಜನ ಒಟ್ರಾಶಿ ವೊಮಿಟ್ ಮಲ್ದಿತ್ತೇರು ಅಪುರನ ಫುಲ್ಲು ಮೇಟ್ ಇತ್ತಂಡೆ ಫುಲ್ಲು ಟೀ ಶರ್ಟ್ ಅಲ್ಲ ವೊಮಿಟ್ ಆಗಿತ್ತು ಅಲ್ಲಿಟ್ಟು ಐದು ಬಕ್ಕ ಹೆಂಗೆ ಪೂರ ವಾಶ್ ಮಲ್ತದ್ದು ಪಾಪ ಲಂಚೆ ಪಾಪ ಏರ್ಪೋರ್ಟ್ ಮುಟ್ಟ ಬೈದೋಲು ಒಂಜೀಗ ಬಕ್ಕ ಅಂಗಡ್ಡು ನೀರ್ದ ಬಾಟ್ಲಿಗೆ ತಂದು ಐಟ್ ಪೂರ ಅಲ್ಲ ಮಿತ್ತಿನ ಪೂರ ಗೆತ್ತಿದ್ದು ಒಂಜಿ ಟವಲ್ ಇತ್ತು ನಮ್ಮ ಕೆಲವು ಕೊಂತ ಆಲ್ರೆಡಿ ನಮಗೆ ಗೊತ್ತಿತ್ತು ಜೋಕುಲು ವೊಮಿಟ್ ಮಲ್ಪೇರು ಅಗುಲು ಗಾಡಿ ಪೋಯಿ ಕೂಡಲೇ ಅಗುಲು ವೊಮಿಟ್ ಮಲ್ಪೇರೆ ಸೊ ಐಟ್ ಅಗುಲು ವೊಮಿಟ್ ಮಲ್ತಿತ್ತೇರು ಐಟ್ ಬಕ್ಕ ಎಂಕಲೆ ಯಾನ್ ಏರ್ಪೋರ್ಟ್ ಹೋದು ಯಾನ್ ಗಾಡಿ ಪಾರ್ಕ್ ಮೇಲೆ ಬರೀ ಪೋನಾಗ ಎನ್ನ ಅಣ್ಣಿ ಪೋದಾತನು
ಆಯ್ ಏನು ಈ ಗಾಡಿ ಪಾರ್ಕ್ ಮಾಡಿ ಬರ್ಬೋದು ಮಿತ್ತು ಬಂದಾಗ ಆಯ್ ಉಲಾಯ್ ಪೋದಾತಂದ್ರೆ ಐಡ್ ಬಕ್ಕ ಎಂಕಲೆಗೆ ತೂವರ್ಲೇಜ್ ಎಂಟ್ರಲೇಜ್ ದಾಲೇಜ್ ಹಿಂಗೆ ಕಡೆಗೆ ಬಾಯಿ ಬಂದಿರಲತ್ತು ಜಾಯಗೆ. ಸೊ ಒಂದೇ ಗೈಸ್ ನಮ್ಮ ಇಂಥ ಲಾಗ್ ಐ ಹೋಪ್ ನಿಗಲಿಗೆ ನಮ್ಮ ಲಾಗ್ ಇಷ್ಟ ಅದನ್ನು ನಿನ್ವೆ ನಮ್ಮ ಲಾಗ್ಸ್ ನಿಗಲಿಗೆ ಇಷ್ಟ ಆಪುಂಡ ಪ್ಲೀಸ್ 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 ಸಬ್ಸ್ಕ್ರೈಬ್ ಮಲ್ಪಲಿ ನಮ್ಮ ಚಾನೆಲ್ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ಏತಾಪುಣ್ಣದ ಕಮೆಂಟ್ಸ್ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್ ನಿಗೆಲ್ಲ ಈತ ಸಪೋರ್ಟಿಗೂ ನನ್ನೆಲ್ಲ ಇಂಚಿನ ಸಪೋರ್ಟ್ ಮಾಡ್ತಂದು ಬಂದು ನಮ್ಮ ಇನ್ನಿತ ವ್ಲಾಗನ್ನು ಇಡೀಗೆ ಮಾಡ್ತಂದಿರಲೆ ಗಾಯ್ಸ್ ಬಕ್ಕೊಂಜಿ ನಾನು ಅಮ್ಮನ ಹಾಸ್ಪಿಟ್ಲ್ ಸಂಪೋತಿನ ವ್ಲಾಗ್ ಮಲ್ದಿತ್ತೆ ಆ್ಯಂಡ್ ಅವು ಅನ್ಫಾರ್ಚುನೇಟ್ಲಿ ಡಿಲ್ಟ್ ಆಂಡ್ ಅವು ಎಂಚ ಡಿಲ್ಟ್ ಆನ್ ಬಂದಾಗ ನನ್ನ ಮೆಮೊರೀಸ್ ಮರಣಿ ವೀಡಿಯೋಸ್ ಎನ್ನ ಏಡ್ ಮಾಡ್ತಂದು ಉಪ್ಪನಾಗ ಎನ್ನ ಮೆಮೊರಿ ಫುಲ್ ಆಗಿತ್ತು. ಸೊ ಅದಾಗ ನಾನು ದುಂಬುದ ಪೂರ ವೀಡಿಯೋಸ್ ಡಿಲೀಟ್ ಮಾಡ್ತಂದು ಉಪ್ಪನಾಗ ಎನ್ನ ಅವು ಅಮ್ಮನ ಹಾಸ್ಪಿಟಲ್ ಸಂಬೋದಿನಲ್ಲ ವೀಡಿಯೋಸ್ ಪೂರ ಡಿಲೀಟ್ ಆತನೆ ಏನ ತೂತಿನ ಇಜ್ಜವು. ಸೊ ಅವು ಒಂಜಿ ರಿಗ್ರೆಟ್ ಉಂಡು ಮಂಡೆ ಆಲಾತನೆ ಹಿಂಗೆ ಐಡ್ಬೇಕು ಅವು ಅಮ್ಮನ ಲಾಗ್ ಆ್ಯಕ್ಚುಲಿ ನಾನು ಕೋಡೆ ಪಾಡ್ನ ಕೋಡೆ ನಾನು ವೀಡಿಯೋ ಏಡ್ ಮಾಡಿ ಬರೀ ಪೋನಾಗ ಹಿಂಗೆ ಅವು ವೀಡಿಯೋನ ದಿಕ್ಕಿದ್ಜಿ ಖಾಲಿ ಮೂಜಿ ಕ್ಲಿಪ್ ಇತ್ತು ಅವು ಮೂಜಿ ಕ್ಲಿಪ್ ಬೋರ್ಡ ಪಾಡುವೆ ಅಲ್ಲಿ ಬಿಡೋತ್ತೀನಿ. ಐದು ದಾಲೆ ಜಾವ ಚೂಚೂರು ಇದು ಸೆಕೆಂಡ್ಸ್ ತಪ್ಪು ವೀಡಿಯೋಸು ಹಿಂಗೆ ಮಲ್ಲ ವೀಡಿಯೋಸ್ ಪೂರ ಡಿಲ್ಟ್ ಆತ ಹಿಂಗೆ ತೂದಿ ಹಿಂಗೆ ಮಂಡೆ ಹಚ್ಚಾಂಡು ಪನ ಒಂಜಿ ಕೋಡೆ ಒಂದು ಮಿಸ್ ಆಂಡು ಲಾಗ್ ಪಾಡ್ರೆ. ಸೊ ಅವೊಂಜಿ ಪಂಡ್ರೆ ಇತ್ತಂಡು ಒಂದೇ ಗೈಸ್ ಏನಗೀತೆ ಐ ಹೋಪ್ ನಿಗೆ ನಮ್ಮ ವೀಡಿಯೋ ಇಷ್ಟ ಆಣಿದೆ ಇಷ್ಟ ಆಯ್ತು ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಸ್ತ್ ಮಸ್ತ್ ಕಮೆಂಟ್ಸ್ ಮಲ್ಪಲೆ ಸಿಕ್ಕ ನಮ್ಮ ನೆಕ್ಸ್ಟ್ ಲಾಗ್ ಅಂಟಿಲ್ ದೆನ್ ಟಾಡಾ ಬೈ ಬೈ ಟೇಕ್ ಕೇರ್.